ಅಂತಾರೆ. ಹಾಂ ಯಪ್ಪಾ ಹಾಯ್ ಒಂತೆ ಬರ್ತ ಪುಗ ಬಂಡದು ಈ ಬತ್ತರ ಜಾಗ ಹೊತ್ತು ಹೊರ್ತು ಒಂದು ಅರ್ಧ ಗಂಟೆ ತಯ್ಯ ಕಾಂಡೆ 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 ಅಂಡದಾನೆ ಅಪ್ಪಜ ರೂಲ್ಸ್ ಉಂಡದಾಲ ಮನ್ಪರ ಬಲ್ಲಿ ಪಂದ್ ಬಸ್ಸ ಮಾತ ಕುಲೊಂದುಪ್ಪೆರ್ ತಿಲ್ಲಾಡ್ ಪೂರ ಲೈವ್ ಬರ್ಪೇರು ಐಕ್ ಚಲಿ ಚಲಿ ದಾದಾ ಮಲ್ತೊಂದುಲ್ಲ ಕುಲೋ ಒಂದೆ ದಯಡು ಬರ್ಸ ಬರಂದು ನಂಚಪ್ಪಿದೆ ಕುಲೋ ಒಂದುಂಡೆ ಮಳೆ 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 ನಕ್ಕರೆ ಚಂದ ಅತ್ತರೆ ಚಂದ ಬರ್ಸಗ ಮಾತ ಬರ್ಸಗ ಮಸ್ತ್ ಚಲಿ ಆಪುಂಡು ಅಂದೆ ಚಲಿ ಆವೊಂದು ಉಂಡು ಜನಲ ಜೋರು ಬರ್ಸ ಮುಲ್ಪ ಪರ ಮಸ್ತ್ ಬರ್ಸ ಇಜ್ಜಿ ಇಂತ ಅದಾಟು ಲೈಟ್ ಬರ್ಸ ಲೈಕ್ ಆಪು ಕರ್ಕುರ್ ಕರ್ಕುರ್ ತಿರೋಡು ನಟಿತ್ತೆ ದಾಲ ಮನ್ಪುನು ಗೊತ್ತಾಪುಜಿ ಅಂದ ಅಗ್ಗರ್ದ ಬಾಕ್ಲಿ ಬಾರ್ ಜೆಪ್ಪು ಬರ್ಪೇರು ಬರ್ಪೇರು ಏಳಿಜ್ಜೇರಿಗೆ ಬರ್ವೇರು ತುಕ ಹೆಂಗಾದ ಬಾಕ್ಲಿ ಬಾರ್ ಜೆಪ್ಪು ಬಸ್ಸಾಟ ಒರೆಗೆ ಬರ್ರಾಪ ಒರಿಯಗೆ ಬೋರಾಪುಣಿಗೆ ಜೋರು ಬರ್ಸ ಮಂತ ದುಂಬುಜ್ಜಿ ನಿನ್ನಗೆ ಹೊಸಟು ಕಸ್ವಾದಿ ಗೊತ್ತಾಪ ಪರ್ಪದ ಮತ್ತೆ ಕೆಟ್ಟುಡ itu Jafar malah kari chanda akar chanda belik parsu ಅವಳೆಂಡು ಪುರ ಮುಲ್ಪ ಜೋರು ಬರ್ಸಗೆ ಅಲ್ಲ ತಿಡಿಲ್ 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 ದೇವರೇ ಉಡೆಗಾಂಡಲ ಪೋಡು
ಓಡಿಪೋಪ ಈ ಬರ್ಸಾಗ ಓಡಿಪೋ ಪಿನ್ ಬರ್ಸಾಗ ಊಟಿಗೆ ಪೋ ಪೋ ಊಟಿಗೆ ಬಲ ತಿರ್ಗಿದ ಬಲ್ಲ ಮರೆಯಲ್ಲ ಕರಿ ಬೊಕ್ಕ ಬಲ ಐದು ದುಂಬರ್ ಹೊಡ್ಸಿ ಚಳಿக்கு ஊட்டி சூப்பரா போ போல போ போல போல ಅಲ್ಪ ತಿಕ್ಕುಯ ಜನ ಊಟಿಡು ನೀನೇ ನೀನೇ ನನಗೆಲ್ಲ ಮದುವೆ ಆಗ್ಬೇಕು ಪೋಪೆಗೆ ಪೋಲ ಲಾಲ ಬೇಜಾರಿச்சு ಹಿಂಗೆ ಬೇಸರ ಮಾಡ್ತೀನ ತೂಕ ಪಂದ್ ಪೊಸತ್ತಿಗೆ ಎಂಬತ್ತು ಇದು ಹೋಗಿ ಮಾರ್ರೆ CRO வந்துச்சு
ಗುಡ್ ಗುಡ್. ಗುಡ್ ಗುಡ್. ಒಂದೊಂದು ಮುಗೀತು ದಂಡ ಒಂದು ಪ್ಯಾನ್ ಬ್ಯಾಲೆಂಡಿಂಗ್. సైడ్ నుంచి ఓకే లెజ్జర్ టైం బేలావుడు బేలాత జన్న ಓಕೆ ನೆಟ ಒಂಜಿ ಬರ್ಪುಂಡ ಆತುಯಿ ಮಾರೆ ದಾಲ ಬರ್ಪುನ ಇಜ್ಜತ ಏನಂದೆ ಗೊತ್ತ ಒಂದಿಜ್ಜಿ ಒಂದು ಸ್ಟಿಕ್ಕರ್ ಕ್ವಶನ್ ಆ್ಯಂಡ್ ಅಂತ ಓಕೆ ಅಂಚನ ತೂಕ ಬೊಕ್ಕ ಮೀನು ಬರ್ಪೆ ಬ್ಯಾಲಂಡು ಪುರ್ಸೊತ್ತಿಚ್ಚಿ ಬೈ ಬೈ ಬೈ.